ಭಾಷೆಯಲ್ಲಿತ್ತಲ್ಲ ಆ ಭಾಷೆಗೆ ಲಿಪಿ ಬಂದ್ಬಿನ ಉಪುಜಿ. ಉದಾಹರಣೆಗೆ ಭಾರತದ ಅತ್ಯಂತ ಪ್ರಾಚೀನ ಭಾಷೆ ಸಂಸ್ಕೃತ ಭಾಷೆ. ಆ ಸಂಸ್ಕೃತ ಭಾಷೆಗೆ ಲಿಪಿ ಸಂಸ್ಕೃತ ಭಾಷೆನೇ ಕಾಶ್ಮೀರದಂಚಿ ಬ್ರಾಹ್ಮಿ ಲಿಪಿ ಬರುತ್ತೆ. ನಮ್ಮ ಉತ್ತರ ಭಾರತದ ದೇವನಾಗರಿ ಲಿಪಿ ಬರುತ್ತೆ. ಇದ್ದೇನೆ ನಮ್ಮ ಮಕ್ಕಳು ಮಾತೆಲ್ಲ ತುಳುಟು ಬರೆಪಿನ ಕ್ರಮ ದುಂಬುರ್ದಿಂಜಿ ಬೈದ ತುಳು ಲಿಪಿ ಸಂಸ್ಕೃತ ಕಾದೇ ಬುಡಿದಿನ ಮಂಡಲ ತಪ್ಪ ಬಣ್ಣ ತುಳುತ ಕೆಲವು ಅಕ್ಷರಕ್ಕೂ ಕೆಲವು ನಮ್ಮ ಉಚ್ಚಾರಣೆಗೆ ತುಳುಕಿ ನಿಲ್ಲ ಲಿಪಿಜಿ. ಉದಾಹರಣೆಗೆ ಭತ್ತೆ ಭಕ್ತಿ ಈ ವ್ಯತ್ಯಾಸ ಲಿಪಿ ತುಳುಟಿಜಿ. ಸಂಸ್ಕೃತಕ್ಕೋಸ್ಕರ ತುಳು ಲಿಪಿ ಆದಿನ ಬಂದಿರೋದು ಸಂಶಯ ವಿದ್ವಾಂಸರ ಟೈಮಿಗೆಲ್ಲ ಉಂಟು. ಇಂಚಿನ ಎತ್ತಂಡಲ್ಲ ಇದು ನಮ್ಮ ಓಂಕಾರನ ಬರೆಪ ಮಾತುಕರೆಲ್ಲ ಓಂಕಾರ ಬಂದಿನ ಅತ್ಯಂತ ಪ್ರಸಿದ್ಧ ಆದ ಬೈದಂದು ಅವು ಸಂಸ್ಕೃತ ಲಿಪಿತ ಅಂದ ಕೆಲವರು ಎನ್ನೊಂದೇರು ಅಂಡ ಸಂಸ್ಕೃತ ಲಿಪಿಜಿ ಆ ಓಂಕಾರ ಬಂದಿನ ಇಂಜಿನ ಓಂ ಬರೆಪ ನಮ್ಮ ಅವು ತುಳು ಲಿಪಿಟ ಬರೆಪನ ಇದು ನಂಗೆ ತೋರದಿತ್ತು ದಯಪಂಡ ನಮ್ಮ ಇಟೆ ತುಳು ಅತ್ಯಂತ ಪ್ರಾಚೀನ ಆಯ್ನ ಒಂಜಿ ಲಿಪಿ ಆದ ಬೈದಂದು. ಮಲಯಾಳಿಲ ದುಂಬು ತುಳು ಮಲಯಾಳಂ ಸ್ಕ್ರಿಪ್ಟ್ ಅಂತ ಉದಾರಿತ್ತು. ಇದು ಮಲಯಾಳಿ ಬಂದ್ಬೇರು ತುಳು ತಗೊಂಡು ತುಳು ಮೊದಲು ಕೊಡ್ತೇವೆ ತುಳು ಲಿಪಿಟ್ ಬರೆತ ಮತ್ತು ತುಳುಟು ದೇವಸ್ಥಾನ ದೇವಲ್ಯ ಬಂದು ಅಂಚ ಆ ಲಿಪಿಟ್ ಬರೆಪಿನ ಒಂಜಿ ಇದ್ದೇನೆ ನಮ್ಮ ಎರಡನೇ ಗೋಪುರಡು ಅಳವಡಿಸಾದ. ಈ ಮೂಲಕ ಅದು ತುಳು ಜನಮಾನಸకు ಪುಡರ ಮುಟ್ಟಲಕ್ಕಾವಡು ಮಾತ ಗ್ರಂಥಲು ತುಳುಟು ಬರ್ಲಕ್ಕಾವಡು ತುಳು ಅಪ್ಪನ ಒಂದು ವೈಭವ ನಮ್ಮ ತೂಪಲಕ್ಕಾವಡು ದೇವರ ಪಟಿಲ್ಲಪ್ಪ ಉಳ್ಳಾದ್ರೆ ನಂಗೆ ವಿಶೇಷ ಪ್ರಾರ್ಥನೆ ಮಾಡ್ಕೋ.